ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಗುಡ್ ಮಾರ್ನಿಂಗ್. ಈಗಲೇ ಕೊನೆಯ ಕಾಲ ಚೂರು ಲೇಟ್ ಆಗಿ ಹಾಂ ಇಲ್ಲ ಚಹಾ ಬರ ಬರ್ತೈತೆ ಮುಂಜಾನೆ ಮೊಕ್ಕ ಮುಖೇಶ್ ಕುಮಾರ್ ಜಾರ್ಖಂಡ್ ಚಹಾ ಬರ್ಕೊಂಡು ನಾಷ್ಟ ಪುರಾಣ ನನಗೆ ಕುದಾಡ್ದ ಇನ್ನು ಒಂಚೂರು ಕೋಡೆ ಬೈಯಡ್ ಬಸ್ ಒಂಚೂರು ಬತ್ತನೆ ಇನ್ನು ಮೋಡನೇ ಉಂಟು, ಚಂಡಮಾರುತ ಅಂದ್ಕೊಂಡು ಸೊ ಮೋಡ ಉಂಟು. ಇಲ್ಲಿ ಫುಲ್ ಕಲ್ಲು ಮಿತ್ತು ಮುಟ್ಟ ಪೋಲಿಂದು ಒಂಜಿಂದು ಟ್ರೈನ್ ಉಂಟು. ಆಲ್ಮೋಸ್ಟ್ ಇಂಕ್ಲೆ ಕೊಂಚ ಮುಂದಕ್ಕೆ ಬತ್ತ ಕೊಣಾಜೆ ಬತ್ತ ಕಲ್ಲು ದಂಚಿ ಪೋಪ್ನ ರೋಡ್ದಾರೆ ಬತ್ತ ಇಂಚು ಪೋಂಡ ಬೆಡ್ರ ಹೋಗಿ ಇಂಚು ಪೋಂಡ ಸಿಡ್ತಾಡಿ ಬರ್ತೀನಿ ಇನ್ನು ಎಂಕ್ಲ ಎಂತೆ ಲೈಫ್ ಟೆಂಪಲ್ ಉಂಟು ಐಕೆ ಎಂಕ್ಲು ಅಲ್ಪ ಮಂಗಾಗ ರೈಸ್ ಮನ್ ಪರಗೋಸ್ಕರ ಅರಿ ಒಂಜಿ ದೇವಸ್ಥಾನ ಕೊಂಜಿ ಎಣ್ಮೆಲೆನ್ನೆ ಪತೊಂದ प्रसादी है ಬ್ಯಾಗ್ प्रसादी ಓಕೆ ಸ್ಟಾರ್ಟ್ ಮಂತ ವಾಕ್ ಗಾಡಿ ಅಲ್ಪ ಪಿರಿಯಡ್ ಪಾರ್ಕ್ ಮಂತ ಸ್ವಲ್ಪ ನಡ್ತೊಂದು ಪಕ್ಕ ಕಲ್ಲು ರೋಡು ಫುಲ್ಲು ಇತ್ತೇನೆ ಸಾಕ ಒಂದುಂಡು ಎನರ್ಜಿ ಉಂಡು ಮಾತ್ರ ಜಾಸ್ತಿ. ಇತ್ತ ಮೂಜ್ ಜನ ಉಲ್ಲ ಮೇರ್ ಜಾರ್ಖಂಡ್ದಾರು ಅರ್ನ ಬಗ್ಗೆ ಒಂಚೂರು ಮಿತ್ತು ಪೋದಕ್ಕ ಒಂಚೂರು ಸುಸ್ತಾನಾಗ ಕುಲ್ಲುದು ಪಾತೇವೆ ಓಕೆ. ಇತ್ತೆ ಇಂಕ್ಲು ಮೂಜ್ ಜನ ಉಲ್ಲ ನನ್ನ 2 ಜನ ಫ್ರೆಂಡ್ ನಕ್ಲು ಬರ್ತಾರೆ ಒರಿ ಒಟ್ಟಿಗೆ ಬರ್ತಾರೆ ಅಡುಟ. ಬಟ್ ನಾನವ್ರಿಗೆ ಅರ್ನ ಫ್ರೆಂಡ್ ಬರ್ಪೆ ಮಂಡ್ಯರಿಗೆ ಸೊ ಆರನೇ ತಾರ ರಿಟರ್ನ್ ಹೋಗ್ತೀರಿ ಇಂಕ್ಲ ಆಲ್ಮೋಸ್ಟ್ ವಾಕ್ ಮನ್ಪ ತೆಕ್ವೇರ್ ತುಲೆ ವ್ಯೂ ತುಲೆ ಈ ಕಲ್ಲು ಉಂಡತ ಈ ಕಲ್ಲಿಗೆ ಪವರ್ ಹಾಕೊಂಡು ಈ ಕಲ್ಲಿಗೆ ಪವರ್ ಹಾಕುಜಿ ಬ್ಯಾಕ್ ಸೈಡ್ಲ ಕಲ್ಲು ಒಂದೇನು ಕ್ರಾಸ್ ಮಂತನೇ ಅಲ್ಪ ಟೆಂಪಲ್ ಆಯ್ತಾ ಮುದ್ದೆ ट्रैकिंग स्टार्ट है। मुकेश भाई घूमो, कैसा लग रहा है? कैसा लग रहा है? हाँ स्टार्ट किया है अभी ट्रैकिंग। ओके यार हमें कन्नड़ तो आती नहीं, ना ही तुलु आती है, तो हम हिंदी में ही बात करेंगे। तो आई होप आप लोग को समझ में भी आ जाए। करीब हम लोग को 10 मिनट लगा अभी चढ़ने में यहाँ तक, और हमें नहीं लगता कि आधा हम लोग चढ़ाई कंप्लीट किए हैं। मे भी 15 से 20 मिनट और लगेगा। और गर्मी इतना बढ़ गया ना अभी कि पसीना निकल रहा है। मे भी हम लोग को सुबह आना चाहिए ना, अर्ली मॉर्निंग। अर्ली मॉर्निंग नहीं तो इवनिंग 3 बजे के बाद 3 बजे के बाद ಕಾಂಡ ಬೇಗ ಬತ್ತನ 10 ಗಂಟೆ ದುಂಬು ನಮ್ಮ ಇಡ ರೀಚ್ ಆಂಡಂದಂಡ ಒಂಚೂರು ದೊಂಬು ಕಡಿಮೆ ಪುಂಡು ನಮಗೆ ಸುಸ್ತಾಪುಜಿ ಒಂಚೂರು ಆರಾಮಡು ಪೋಲಿ ದೊಂಬು ಗುದ್ದ ಪೊರ್ತು ಬತ್ತನ 10 ಗಂಟೆ ಬೊಕ್ಕ ಬತ್ತನ ಒಂದೇ ಪ್ರಾಬ್ಲಮ್ ಜಾಸ್ತಿ ಶೆಕೆ ಹಾಕೊಂಡು ಬೆಗಾರುಂಡು ಮೇರೆ ದಾದ ಒಂದು ಪೇರು ದಾದ ಒಂದು ಪರ್ ಮೂಲ ಬತ್ತೆ ಬಚ್ಚಿನ ನಲ್ಲ ಪೋರುಂಡು ಮಸ್ತ್ ಮಿತ್ತು ಸರಿ ತುಲೆ ವ್ಯೂ ತುಲೆ ಸುತ್ತಲ ಕಾಡು ತೋಜಿನ ಪಾರ್ಶ್ ಹೋಗ್ತದೆ ಎಂಕಲ್ ತೋಲೆ ಓ ಅಲ್ಪ ಗಾಡಿ ತಿತ್ತ ಆ ಪ್ಲೇಸ್ ರೀ ಅಲ್ತಿರ್ದು ಇಡಮುಟ್ಟ ನಡ್ದಂತ ಸಾಧಾರಣ ಇಡಮುಟ್ಟ ಅಕ್ಲೇನು ಎದುರುಡು ಬಿಡ್ತ ನಮ್ಮ ಆರಾಮಡು ಪಿರಡು ಪಾಪ
हाय हाय साकंದು ಬೂರಿಯ ಬೂರಿಯ ಈ ವಿಡಿಯೋದ ಗಮ್ಮತ್ತು ಬೂರೆದಿತ್ತು ಎಂಕಲ್ ಅವಸ್ಥೆದಲ್ಲಿ ಈ ಕಟ ಮಾರಿ ದುಂಬುಗೆ ಬರ್ತದ ಕಾಂಡೆ ಬೇಗ ಬಿದ್ದೋಡ್ ನಕ್ಲಿ ಕೊಡಂಜಿ ಫಂಕ್ಷನ್ ಹೋದಿತ್ತ ಅಂಚದು ಇಲ್ಲಡೆ ಬಂದಾಗ ರಾತ್ರಿ 2 ಗಂಟೆ ಸೊ ಕಾಂಡೆ ಲಕ್ಕನ ಲೇಟ್ ಪ್ಲ್ಯಾನಿಂಗ್ 7 ಗಂಟೆಗೆ ಬರೋದಿತ್ತು 7 ಗಂಟೆಗೆ ಬತ್ತಿನ ಮೂಲು ಬಿಸಿ ಅದು ಮಿತ್ತು ಪೋಲಿತ್ತು ಲೇಟ್ ಆಂಡ್ ಸೂರ್ಯ ಎತ್ತಿಡುಲ್ಲಿ ಏತ ಸರ್ತಿ ಬತ್ತನಲ್ಲ ಪುಡ್ಚಿಂದ ಅಪ್ಚಿ ವಿಡಿಯೋ ಮಾತ್ರ ಫಸ್ಟ್ ಟೈಮ್ ಹಾಕಿಲ್ಲ ಎಕ್ಸಲೆಂಟ್ ಕಾಲೇಜ್ ತೋಜಿಂತುಲಿ ಎಕ್ಸಲೆಂಟ್ ಬರಿತಿನ ಉಂಟುಲಿ ಝೂಮ್ ಅಂತನ ಬ್ಲರ್ ತೋಜಿನು ಬಟ್ ಎಕ್ಸಲೆಂಟ್ ಒಂದು ಬರಿತಿನ ಹಾಂ ఎక్కడ పని అవుతుందా మీరు ముఖేష్ పండుది మీరు ఎంచ తిక్కారు ఎంకెంచ కాంటాక్ట్ ఉంది ಆಲ್ಮೋಸ್ಟ್ ಬತ್ತ ಟೆಂಪಲ್ ದಡೆ ಬತ್ತ ಒಂದು ಅರ್ಧ ಆ ಮಲ್ಲಕಲ್ಲ ದಡೆ ಪಾರ ನಲ್ಲ ಉಂಡು ಬಟ್ 2 ಜನ ಫ್ರೆಂಡ್ ನಕ್ಲಿ ಬರ್ಕೊಳಕ್ಲಿ ನಲ್ಲ ಬತ್ತಿಜ್ಜೇರಿ ಸೊ ಈಗ ಮುರಿಚೂರು ಟೆಂಪಲ್ ಸ್ವಲ್ಪ ವೇಟ್ ಮಾಡ್ಕೊ ಎಲ್ಲ ಬೇತೆ ಉಳ್ದಕ್ಲಿ ಟ್ರಾವೆಲರ್ ನಕ್ಲಿ ಇತ್ತೇರ ಅನ್ಕಂಡ ಅಕ್ಲ ಚೂರು ಕ್ಲಿಪ್ ಪಾಡ್ದ ಇಷ್ಟ ಇಲ್ಲ ಅವನಿಗೆ ಬಾಳೆಹಣ್ಣು ನೀ ಕೊಡ್ಬೇಕು ಸ್ವಾಮೀಜಿ ಆರ್ನಡಿ ಮುಳ್ಳ ಬತ್ತರ ಬರ್ಗೊಂದು ಬೋಡು ಫುಲ್ ಕಲ್ಲು ಒಳ್ಳೆ ಕಾಣ್ತಿಲ್ಲ ವನದುರ್ಗ ಮಂದಿರ ಉಂಡು ಮೂಲು ಪೀಠ ಹಾಕೊಂಡ ಧ್ಯಾನ ಪೀಠ ಉಂಡು ಧ್ಯಾನ ಮಂತ್ರ ತುಂಬ ಸೊ ಇದು ಮಲ್ಲ ಕಲ್ಲದ ಅಡಿಟ್ಟು ಆಯ್ತಾ ಆ ಸೈಡ್ ಮಂದಿರ ಉಂಡು ಟೆಂಪಲ್ ತೋಜಿನಟೆ ಒಂದು ಕಲ್ಲು ಬೇತೆ ಅಲ್ಪದ ಕಲ್ಲು ಬೇತೆ ಪೂಜೆ ಒಂದು ಅಡಿಗೆ ಕೊಂಡಿದೆ ಶಾರದಾ ದಾಸರು 1979 ಸಮಾಧಿ ಇತ್ತೆಪ್ಪನ ಸ್ವಾಮೀಜಿ ಮೇಯರ್ ಓಕೆ ಹಾಂ ಮುಗ್ಲು 2 ಜನ ಬರ್ತೀರಿ ಸ್ವಲ್ಪ ಟೆಂಪಲ್ ಹಿಡಿದು ಕಿದಾಡ್ಯ ಚಡವ್ ಕಲ್ಲಿಡು ಮಿಸ್ போகணுங்களா ಟಾಪ್ ಮುಟ್ಟ ಪೋರ ಹಾಕೊಂಡದುಕ್ಕ ಟ್ರೈ ಮಂತ್ ಎಂಕ್ಲೆ ಲಾಸ್ಟ್ ಪೂರ ದುಂಪೂರ ಪೋತ ಎಂಕ್ಲೆ ಬಟ್ ಇನ್ನು ಹಾಕೊಂಡು ಇಜ್ಜ ಗೊತ್ತಿಜ್ಜಿ ಅದೇ ಅವು ಕಲ್ಲು ಓ ಮೂಲು ಉಂಡು ಟೆಂಪಲ್ ಮುಲ್ಪುಂಡು ಟೆಂಪಲ್ ಇದು ಮಲ್ಲ ಕಲ್ಲು ಎಂಕ್ಲಿ ಈ ಕಲ್ಲಿಗೆ ಬಡ್ತಾನತ್ತೆ ಮಲ್ಲ ಕಲ್ಲು ನಾಲ್ಕು ಜನ ಹರಿಪಿರಡಲ್ಲಿ ಎಂಕ್ಲೆ ಈ ಕಾಲದ ಮಿತ್ತು ಪೋಟು
आपको हिंदी आती है? इंग्लिश पहले पर तुरु ऐड करना ರೋಡ್ ಇಂಚೊಂಡು ಮಾರ್ಕಿಂಗ್ ಮಾಡಿದ್ರು ಸಿರಿಗುಂಡಿ ಪಂದು అంటే ಮಾರ್ಕಿಂಗ್ ಮಾಡ್ತಾರೆ ಬಟ್ ಒಂದು ಹೊಡೆ ಹೋಗ್ಕೊಂಡು ಗೊತ್ತಜ್ಜಿ ಬಟ್ పోయినమ్మా ಮಾರ್ಕ್ ಇಜ್ಜಿನಲ್ಲ ನಮಗೆ ರೂಟ್ ಗೊತ್ತುಂಡು ಹಾಂ ದೇವನ್ನ ಸಾಧಾರಣ ಬೇಗಾರಂడి ಓ ದಾನ ದಿನ ಸರಿಜಿ 2ನೇ ಸರ್ತಿ ಬೂರೊಂದಿಲ್ಲ कल यहाँ बारिश हुआ था ना हाँ काफी हाँ ಕಾಡು ಗುಡ್ಡೆ ಆಗಲಿ ಪೂರ ಎದುರುಡುಲ್ಲ ಲಾಸ್ಟ್ ಇಡಲ್ಲ ಎತ್ತಲೇ ಬತ್ತಾನ ಒಂಚೂರು ತಂಪಾಪುಂಡದ ಒಂಚೂರು ಎನರ್ಜಿ ಬರ್ಪುಂಡು ನಲ್ಲ ಪೋಯಿ ವಿತ್ ಪೋಡೆ ಬಂದ್ಪುಣ ಒಂಜಿ ಚಾಲೆಂಜಿಂಗ್ ಲಾಸ್ಟ್ ಟೈಮ್ ಬಂದಾಗ ರೂಟ್ ಮಿಸ್ ನೆಟ್ಟು ಸುಮಾರು ತಿರ್ಗದ ಒಂಜಿ 2 ಕಿಲೋಮೀಟರ್ ದಾತ ತಿರ್ಗದ ಈ ಗುಡ್ಡೆನ ತಿರ್ಗದ ಪೋಪುನ ಒಂಜೇ ಜಾಗಕ್ಕೆ ಪೋಂದಿತ್ತ ಬಟ್ ಇನಿ ಮಾರ್ಕ್ಲಿತ್ತಂದು ಈಸಿ ಆದಿಡೆ ಬರ್ತದ ಬಟ್ ತರತುಲೆ ಫುಲ್ ಸ್ಟೀಪ್ ಪೋಡು ಮಾರ್ಕೆಡೆ ಪೋಡು ನಿಚ್ಚಿ ಅವು ಒಳಗೆ ದೂರ ಹೋಗುನು कम रेस्ट ಎಂಕ್ಲು चप्पल मूल मुझे ये पर बनना का मुझे पड़े ना ಹಾಂ चप्पल दीर पड़े आप पूछिए चप्पल दादा आप पूछिए ಎಮ್ಮೆರೆ ಮಾರ್ಲೆ ಪರತೊಂದು ಬರೋದಿಲ್ಲ चप्पल जा ತೂಲೆ ಅದು ಅವಸ್ಥೆ ತೂಲೆ ತೂಲೆ सर तो ले ಓ ಸಾಕಾಪುಂಡು ಮಸ್ತ್ ಸ್ವಸ್ತಿ ಎಂಚಾಪುಂಡು सुपर ಸೂಪರ್ ಅಲ್ತಿರ್ದು ಎಂಚ पूरा भले ಎಂಕಿಲ್ ಬೇಗ ಆಗ್ತದ ಮಕ್ಕಳು ರೆಡಿ ಜನ दादा पूछिए भले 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 ಅರ್ಧ ನೋಡ್ತಿಕೊಂಡಿರ್ತಾರೆ पूरा भले नाम सही पूरा बार बच्चे कोई ना बत्रा के मतलब ना सर बार पूछे ಕೋಡೆ ಬರ್ಸ ಒಂಚೂರು ಜಾಸ್ತಿ ಆತಂದು ಪೂಜೆ ಮುಪ್ಪ अंचा दीना ಹೈಂಜಾನು ಲೆತ್ತ ಬಾರಿ ಬಂಗೋಡು ಹೊರಡೈತೆ ಪರಪ್ಪುಂಡು ಪಲ್ಲಿ एलियन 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 ಏಲಿಯನ್ एलियन झारखंड बोले मुझे सीधा सीधा झारखंड ला के एक काम करेंगे हाँ भाई झारखंड बोले भाई उस साइड से है ना इसे कोई पकड़ते नहीं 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 होगा वापस कोई नहीं आएगा आप ही आना पड़ेगा पकड़ के निक निक बोल निक अरे कर दिला मारा बात amazing fantastic Fantastic. fabulous Marvelous. Okay. ತುಂಬನ ಬಾರಿ ಕಷ್ಟ ಅಂತ ಹೋಜನಿತ್ತು ಬಾರಿ ಈಸಿ ಫೋನ್ ಸೇವ್ ತುಲೆ ಮುಳ್ಪಡ್ದೆ ಸಕ್ಕತ್ತುಂಡದೆ ಒಂದೊಂಜಿ ಫಾರತ್ತೊಂದು ವಾರೊಂದುಂಡು ऊपर ऊपर ऐसे ऊपर जाना है पहले देख तो ले ये जो अभी चढ़ाई दिख रहा है ना इधर से होते हुए आए और अच्छी बात ये ಕ್ಯಾಮರಾ ಪಕ್ಕದಲ್ಲಿ ಬಾರಿ ಭಂಗ ಹಾಕೊಂಡು ಬಟ್ ಓಕೆ ಫೈನ್ ಹಾಂ ವಿಸಿಟ್ ಬತ್ತೆ तो हम भी ಹಾಗೆ ಬಾರಿ ಬಾರಿ ಬಂಗೋಡು ಬರಮೇಲೆ ಇಂಕ್ಲ ಆರಾಮಾಗಿ ಬರ್ತಾವಿತ್ತು लेकिन यार मजे काफी आए ಗ್ರಿಪ್
पड़ता स्पोर्ट्स शू पड़ून जाते सो ग्रिप पेड देखो व्यू अंत सखत बूरी అని ఉండదు అడ్రస్ ఇది ले itu gundi oh ah air warna